ಕೃಷ್ಣ ಶುಭ ದಿನ ಮಾತಾಡಿದ್ಯಾ ಅಂಟಿ ಚೂರು ಕಾಣೆ ಬೇದಲಾಗ್ತದೆ ಈ ರಡ್ಡಲ್ಲಿ ತಿಕ್ಕಲಿಡ್ಲ ಉಂಡು ಇಂಗೆ ತಾರಾಯಿ ಪೂರ ದಿಪ್ಪರ ತೋಟದ ಅಂಚ ಇನ್ನು 10 ಜನ ಬೇಲೆ ಉಳ್ಳೇದು ಇಂಚ ನಾನು ರೊಟ್ಟಿ ಕಡೆಯರ ಪಾಡ್ದೆ ರೊಟ್ಟಿ ಮೈ ಪೊಡಾತೆ ಇನ್ನು ಫುಲ್ ಬಿಸಿ ಅಟಿಲ್ದಾನೆ ಹಾಕೊಂಡು ಜೋಕ್ಲು ಜೈದಿರ್ ಲಕ್ಕನಾಗ ಲೇಟ್ ಹಾಕೊಂಡು ಕೊಡ ರಾತ್ರಿ ವನಜಕ್ಕ ನಡಿಬೋದು ಇತ್ತಿರು ವನಜಕ್ಕನ ಬೆಗ್ದಿ ನಡೆ ಉಬ್ಬಾರಿಗೆ ಬೂತೊಲೆಕ್ ಮತ್ತೆ ರಜೆ ಆಯ್ತಾ ಅಲ್ಲೇ ತೊಂಪು ಏರೋ ವನಜಕ್ಕ ಗಿಟ್ಟು ಪಾಡ್ತಿರ ಅಪ್ಪುಚ್ಚಿ ಬೇಲೆಗಿತ್ತೇರಣ್ಣ ವ್ಲಾಗ್ ಮಲ್ಪರನೆ ಟೈಮ್ ಆಪುಜಿ ಮಧ್ಯಾಹ್ನ ಅವನಸ್ಪುರ ಅದು ಬಾಜನ ದಿಕ್ಕದು ಇನ್ನು ಬೇಲೆದಾಕಿತ್ತಿನ ಬಾಜನ ದಿಕ್ಕೋದೆ ಪೊಡಿ ಗಡಿ ಗಡಿ ಮತ್ತೆ ಚಾಮಲ್ತು ಕೊರ್ದಾಂಡು ಮತ್ತೆ ಬಯ್ಯ ಒಂದು ಚಾಮಲ್ತು ಕೊರಿಯ ನಾನೊಂದು 5 ನಿಮಿಷ ಕುಳ್ಳುದು ಮತ್ತೆ ಡ್ರೆಸ್ ತೋಜದ ಜೊತೆ ಡ್ರೆಸ್ ತೋಜ ಹೊಡೆದು ರಾಣಿ ಕನತ್ತನ ಕೆಲವು ಪೂರಿತ ಆಲ್ರೆಡಿ ಕೊರ್ದಾಂಡು ಟೈಲರ್ ನಡೆ ಚೂರು ರೊಟ್ಟಿ ತಿಂಕ ಅಂದು ಕಾಂಡೆದ ಅರೆಪುಡು ಆಟನ ರೊಟ್ಟಿ ತಿಂದು ಅಲ್ಲೆಲ್ಲ ಉಳ್ಳೇರಿಗೆ ಬೇಲೆಗಿತ್ತು ನಾವು ವ್ಲಾಗ್ ಮನ್ಪೇರ ಹಾಪುತ್ತ ಇಂಕು ಹನಿ ತೋಟಕ್ಕೆ ಹೋತಲ್ಲ ಕೃಷ್ಣ ತೋಟಕ್ಕೆ ಹೋದಿತ್ತೆ ಮತ್ತೆ ಬತ್ತೆ ಇಲ್ಲೇ ಡ್ರೆಸ್ ತೋಜಕ ಅಂದವರ ಮುರಾಣಿ ಕೋಡೆ ಶಾಪಿಂಗ್ ಹೋದಿತ್ತ ಅಂಚ ಪೂರ ಹೋದಿತ್ತ ಬಟ್ ಸಂಜೀವ್ ಶಿಟ್ಟಿಡು ವ್ಲಾಗ್ ಮನ್ಪೇರ ಪೂರ ಉಡುಪುಜೆರವಲು ಎಲ್ಲೋ ಇಜ್ಜಿ ಕ್ಯಾಮರಾ ಪೂರ ಬಟ್ ಹಂಗೆ ಅಡೆಗೆ ಪೋಯಿನಿ ಅದಕ್ಕೆ ಪಂಡ ಒಂಜಿ ಕೊಡು ಮಾತ ತಿಕ್ಕುನ ತಂದು ಬೀಚ್ ರೋಡಿಗೆ ಪೋಡು ನಿಂತ ಬಟ್ ಬೀಚ್ ರೋಡ್ ಪೋಂಡು ಆಯ್ಗು ಆಯ್ನ ಬೈಕದ ಚಾರ್ಜರ್ ಇಜ್ಜಂಡ ನಾಯ್ಕೊನು ಇತ್ತಿಂಡು ನಾಯ್ಕೊನು ಹೊತ್ತಿನ ದಾದಂದು ಗೊತ್ತಿಜ್ಜಿ ಅಂಚ ಅವು ಪುತ್ತೂರು ಹಿಡ್ದೆ ಕಾಣುತ್ತೆ ಬೈಕ್ ಅತ್ತೆ ಸೊ ಅಂಚ ಅದು ಆಯ್ತು ಚಾರ್ಜರ್ ಅದೇ ತೊಲ್ಲೆ ಕಾಪುಂಡು ಅಂಚನೆ ಡ್ರೆಸ್ ತೊನ್ನ ಉಳ್ಳೆ ಒಟ್ಟಿಗೆ ಹಾಕೊಂಡು ಪೋಯಿನಿ ನಮ್ಮ ಒಂಜೆ ಕೊಡು ಒಕ್ಕ ಇದೊಂಬು ಹಾಪುಜ್ಜಿ ಗಡಿ ಗಡಿ ಪೋಂದಿತ್ತಾಂಡ ಸೊ ಒಂದೊಂದೇ ಡ್ರೆಸ್ ತೋಜವನಿಗೆ ಬೇಲೆ ಇತ್ತು ನಾನು ಹಿಂಗೆ ವ್ಲಾಗ್ ಮಲ್ಪರ ಟೈಮೇ ಆಪುಜ್ಜಿ ಬೇಲೆದಾನೆ ಅಪ್ಪುಂಡು ಅಡಿಗೆ ಒಂದೊಂದು ಮತ್ತೆ ಕಾಂಡಿದ ತಿಂಡಿ ತಿನ್ನೋಂದುಲ್ಲೇರು ಮಾತಿರಲ್ಲ ರೊಟ್ಟಿನ ಅರೆಪುಡು ಪಾಡ್ದಿತ್ತೆ ಅವು ರೊಟ್ಟಿ ಏತಂಡೆಲ್ಲ ಚೂರು ಗಟ್ಟಿ ಗಟ್ಟಿ ಪುಣತೆ ಅಂಚ ಅರೆಪುಡು ಪಾಂಡ ಮಾತ್ರ ಅವು ಲಾಯ್ಕ್ ಹಾಪುನು ಸಾಫ್ಟ್ ಹಾಪುನು ಅಂಚೈತೆ 10 ಗಂಟೆದ ಚಾ ಒಂದುಂಡು ಮಾತಿರಲ್ಲ ಚಾಲ ತಿಂಡಿಲ ತಿನ್ನೋಂದುಲ್ಲೇರು ಹನಿಗನ್ ಪ್ಲಾಜಾ ಪ್ಯಾಂಟ್ ತೊಂಡೆ ಆ ಲೆಗ್ಗಿಂಗ್ಸ್ ಪಾಡುಜ್ಜಲತ್ತೆ ಅಂಚದು ಒಂದು ನಿಕ್ಲೆಗೂ ಇಲ್ಲೆಲ್ಲ ಪಾಡಲಿ ಬಟ್ ಒಡೆಗಂಡ ಫೋನಾಗೆಲ್ಲ ಪಾಡಲಿ ಲಾಯ್ಕದ ಟೀ ಶರ್ಟ್ ಪೂರ ಇತ್ತಂಡ ಶೋಕ್ ಉಂಡು ಅಂಚನೆ ಒಂದು ತಿಕ್ಕ ಒಂದು ನೆಟ್ಟು ತಿಕ್ಕದಿತ್ತರ ಅಲ್ಲಿ ಕೋಡೆ ವನ ಜಕ್ಕ ನಡೆ ಪಾಡೊಂದು ಪೋದಿತ್ತದು ಒಂದು ಶೋಕ್ ಉಂಡು ಮಸ್ತ್ ಎಡ್ಡಂಡು ಡ್ರೆಸ್ ಸಂಜೆ ಶೆಟ್ಟಿಡು ಕ್ಲೋತ್ ಪೂರ ಎಡ್ಡೆ ತಿಕ್ಕೊಂಡು ಕಲೆಕ್ಷನ್ ಎಡ್ಡಂಡು ಜೋಕ್ಲ ಅಂತ ಮಸ್ತ್ ಲಾಯ್ಕಿಡು ಜನ ಜೋಕ್ಲೆ ತಿಕ್ಕುನ ಪೂರ ಕಡಿಮೆ ಅತ್ತೆ ಶೋಕ್ ಉಂಡು ತೋಳಿಗೆ ಫುಲ್ ಲೆಗ್ಗಿಂಗ್ಸ್ ಮಸ್ತ್ ಪೊರ್ಲುಂಡು ನೆಕ್ಕೆಡ್ಡೆ ಟೀ ಶರ್ಟ್ ಬಣ್ಣ ಆಫೀಸ್ ಟೀ ಶರ್ಟ್ ಅವಡಿ ಜನ ಫುಲ್ ಟೀ ಶರ್ಟ್ ನೂಲಾಯಿ ಪಾಡೋಡು ನಮ್ಮ ಅವಾಗ ಡಿಸೈನ್ ಪೂರ ಲಾಯ್ಕ ತೋಜುಂಡು ಒಂದು ಮಸ್ತ್ ಇಷ್ಟ ಅಂಡು ಇಂಕ ಅನ್ಸದೆ ತೊಂಡೆ ಅಲ್ಲಿಗೆ ಅಂಚನೆ ಮುಕ್ಕ ರೆಡ್ ಟೀ ಶರ್ಟ್ಗೆ ತೊಂಡೆ ಹನಿನವಿ ಜಾಸ್ತಿ ಶಾಪಿಂಗ್ ಮುಕ್ಕ ಒಂದೊಂದು ಫ್ರಾಕ್ ನೆಂಗೆ ಮಸ್ತ್ ಇಷ್ಟ ಅಂಡಲ್ಲ ಫ್ರಾಕ್ ಅಲ್ಲಿಗೆ ಮಸ್ತ್ ಪೊರ್ಲಿ ತೋಜುಂಡು ಬಲ್ದುಲ್ಲತ್ತ ಪೊರ್ಲಿ ತೋಜುಂಡು ಫ್ರಾಕ್ ఒక ಹ್ಯಾಂಡ್ ಪೂರ ತುಲೆಕ್ ಡಿಸೈನ್ ಲಾಯ್ಕೊಂಡು ಮಸ್ತ್ ಇತ್ತೇಳು ನೆಕ್ಸ್ಟ್ ನಾನು ಹೊರದೆತ್ತು ನೋಡಾಲೆಗ್ ಅಲ್ಲಿ ಬಂಡ ಹೊರನ್ನೇ ಉದ್ದ ಹಾಪಲ್ಲ ಅಂಚೆ ಎಂದೆತ್ತೊನ್ನೆ ನಿಜ್ಜಲೆ ಕಡಿಮೆ ಈ ವರ್ಷದ ತೊಂಡ 10 ವರ್ಷ ಹಾಪುಜಿ 10 ವರ್ಷ ತಾಜಿ ತಿಂಗಳು ಬರೋ ಉದ್ದ ಒಂದಿತ್ತು ಅಲ್ಲ ಅದು ಒಂದು ಮಸ್ತ್ ಪೊರ್ಲು ಡ್ರೆಸ್ ಅಲ್ಲೇ ಮಸ್ತ್ ಪೊರ್ಲು ತೋಜುಂಡು ನೆಕ್ಸ್ಟ್ ಡೇ ಪಾಂಡ ಫಂಕ್ಷನ್ ಮಿನಿ ಪಾಂಡಾಗ ನಿಕ್ಲಿ ತೋಜವೆ ಪೊರ್ಲುಂಡು ಸಂಜೀವ್ ಶೆಟ್ಟಿಡು ಕೊಂಜೋಕ್ಲೆಗಂತೂ ಮಸ್ತ್ ಕಲೆಕ್ಷನ್ ಉಂಡು ಫ್ರಾಕ್ಸ್ ಪೂರ ಮಸ್ತ್ ಎಡ್ಡೆಡ್ ಉಂಡು ಮುಖ ಇಲ್ಲಲ್ಲಿ ಪಾಡ್ರ ಅಂದು 2 ಫ್ಲಾಸ್ ಆಗಿತ್ತೊಂಡೆ ನಾನು ಫ್ಲಾಸ್ ಎಲ್ಲ ಹಾಕೊಂಡು ಅಂದ್ರೆ ಸಿಂಪಲ್ ಫ್ಲಾಸ್ ನಂಗೆ ಕಲರ್ ಮಸ್ತ್ ಇಷ್ಟ ನಂಗೆ ಈ ಕಲರ್ ಮಸ್ತ್ ಇಷ್ಟ ನೆಟ್ಟು ಒಂದು ಪಾಡ್ನಾಗ ಒಂಥರ ಸ್ಕರ್ಟ್ ಲೆಕ್ಕ ತೋಜುಂಡು ಅಂಚದ ಪೊರ್ಲು ತೋಜುಂಡು ಅಲ್ಲಿಗೆ ಕುಡೊಂಜಿ ಟೀ ಶರ್ಟ್ ತೊಂಡೆ ಅಲ್ಲಿಗೆ ಟೀ ಶರ್ಟ್ಲ ಮಸ್ತ್ ಲಾಯ್ಕ್ ಉಂಡು ఒక ಸ್ಕರ್ಟ್ ಸಪ್ರೇಟ್ ಸ್ಕರ್ಟ್ ಅವಡು
ಅಂಚನೆ ಸಪ್ರೇಟ್ ಟೀ ಶರ್ಟ್ ಅವಡು ಮಸ್ತ್ ಎಡ್ಡೆ ಉಂಡು ಅವಳು ಜೋಕುಲಂತೂ ಕಲೆಕ್ಷನ್ ಮಸ್ತ್ ಎಡ್ಡೆ ಉಂಡು ಪರ ಪೋಲೇರೆ ಹಂಡ ಪಾರೆತನ ಸಂಜು ಶೆಟ್ಟೆಡ್ ಪಣ ಜೋಕುಲ ಮಸ್ತ್ ಎಡ್ಡೆ ಉಂಡು ಅಂಚದು ಬಟ್ ಹೆಂಗೊಂದು ಕುರ್ತಾ ಸೆಟ್ ದೆತ್ತು ನೋಡು ನಿನ್ನೆ ಬಟ್ ಹೆಂಗೆ ಆತವ್ರ ಕಲೆಕ್ಷನ್ ತಿಕ್ಕಜ್ಜಿ ಅಂಚದು ಒಂಜಿಗೆ ತೊಂಡೆ ಬಟ್ ಅವೇನು ತನ್ನ ಆಲ್ಟ್ರೇಷನ್ ಕೊರ್ತೆ ಹಚ್ಚಣ್ಣಳ ಸೊ ಬತ್ತಿ ಬುಕ್ಕ ನಿಕ್ಲಿಕ್ಕೆ ತೋಜಾರ ಬುಕ್ಕ ಪಂಡಿತ್ತತೆ ಯೋಗಿ ತಕ್ಕಾಗಲ ಲೀಲಕ್ಕಾಗಲ ಸ್ಯಾರಿ ಅವಡುಂದು ಅಂಚ ತುಲಿ ಈ ಸ್ಯಾರಿಗೆ ತೊಂಡೆ ಒಂದು ಲೀಲಕ್ಕನ ಅರೆ ಕುರ್ತುಜಿ ಕೊರಡಾತೆ ಯೋಗಿ ತಕ್ಕ ಆಲ್ರೆಡಿ ನಮ್ಮ ಮಗಲ್ ಕೊನೋ ದಾಂಡಾರೆ ಕೊರ್ರ ಆರ್ನ ಸೇಮ್ ಇಂಚಿನ ಐಟೆ ಆರೆಂಜ್ ಕಲರ್ ಎಂಡೊಂದು ಸ್ಯಾರಿ ಉಂಡು ಇಂಚಿನ ಪಿಂಕ್ ದೈಟ್ ಶೋಕುಂಡು ಲಾಯ್ಕ್ ಉಂಟುಂಡು ಒಂದು ಸಾಫ್ಟ್ ಉಂಡು ಸ್ಯಾರಿ ಹೊಸ ಡಿಸೈನ್ ಹೊಸ ಕಲೆಕ್ಷನ್ ಇದೆ ಪನೋಲಿ ಮಸ್ತ್ ಲಾಯ್ಕೊಂಡು ತುತ್ತನಾಗ ಒಂಥರ ಲುಕ್ ತೋಜು ನಿಕ್ಲು ಗೋಲ್ಡ್ ಜ್ಯುವೆಲರಿ ಇಡ್ತಿಲ್ಲ ಒಂಥರ ಸಿಲ್ವರ್ ಕಲರ್ ಜ್ಯುವೆಲರಿ ಬರ್ಕೊಂಡತ್ತೆ ಐನ್ ಪಾಂಡ ಮಸ್ತ್ ಪೊರ್ತೋಜು ಈ ಸೀರೆ ಒಂದು ರೆಡ್ ಕಲರ್ ಕನತಿತ್ತ ಲೀಲಕ್ಕಾಗಿ ಈ ಕಲರ್ ಅವ್ಗೆ ಯೋಗಿ ತಕ್ಕಾಗ ಆರೆಂಜ್ ಕಲರ್ ಸೊ ಅಂಚ ಅಕ್ಲಿಗೆ ಹೋಗೋ ಕಲರ್ ಕೂಡ ಅವೇಂದೆ ತೊಂಡೇರ ಯೋಗಿ ತಕ್ಕ ಸೀರೆ ಅಕ್ಲಿ ನಡೆಪೋನಾಗ ತೋಜವೆ ಇಕ್ಲಿಗೆ ಬಿಸುತ್ತಲಿಕ್ಕಾಡು ವರ್ಷ ಎಲ್ಲ ಕೊರ್ಪ 2 ಜನ ಅಕ್ಲದ ಕೊರ್ತ ಒಂದು ಪೂರೆಂಕ್ಲ ಅಣ್ಣೇರ್ನ ಕಿನ್ಯ ಬಾಲೆದ ಒಂದು ಪೂರೇನು ఆయన ಚಾರ್ಜಸ್ ದೆತೊಂಡ್ರು ಆಯ್ತಾ ಬೇಬಿ ಶಾಪ್ ಲಾಸ್ಟ್ ಟೈಮ್ ఆయన ಬೈಕ್ ದೆತೊಂಡಗಲ್ತ ವೀಡಿಯೋ ಮಲ್ದಿತ್ತೆ ತೂಲೇರಣ್ಣ ತೂಜಿನ ಸೊ ಅವಲೇ ದೆತೊಂದಿನಿ ಇಲ್ಲಲ್ ಪಾಡ್ರ ಆಗ ತಿತ್ತಿಂದಲ್ಲೇ ಅವು ಜಿಲ್ಲಲ್ ಪಾಡ್ರ ಅವಳು ಲಾಯ್ಕೊಂಡು ಡ್ರೆಸ್ ಬಣ್ಣ ಕ್ವಾಲಿಟಿ ಮಸ್ತ್ ಲಾಯ್ಕೊಂಡು ಹಿಂಗೆ ಅಂಚಿತ್ತು ನಮ್ಮ ದಾದ ಗೊತ್ತುಂಡೆ ಕಡಿಮೆ ರೇಟ್ ದಾದ ದೆತ್ತೋನುವ ಆಪುಂಡು ಬಟ್ ಅವು ಕ್ವಾಲಿಟಿ ನಿಕ್ಲಿಗೆ ಎಡ್ಡೆ ತುಜ್ಜಿ ನಾಲ್ ದಿನನಾಗ 5 ದಿನನಾಗ ಪೋಪುಂಡು ಅರಿಪ್ಪುಂಡು ಜನ ಅಲ್ಪ ಅಲ್ಪ ಒಂಥರ ಲಕ್ಕದುಂಟು ಕುಂಟು ಬರ ಬಟ್ ಒಂದು ಕ್ವಾಲಿಟಿ ಲಾಯ್ಕೊಂಡು ಅಂತ ಒಂದು 200 ರೂಪಾಯಿ ಜಾಸ್ತಿ ಕೊಂಡಲ್ಲ ಮಲ್ಲೇಜ್ ಬಟ್ ಅವು ಮಸ್ತ್ ದಿನ ಬರೋಡು ನಮ್ಮ ದೆತ್ತೊಂದಿ ಮುಖ ಸೊ ಅಂಚ ಬಟ್ ಎನ್ನ ತೋಜಾರ ಇಜ್ಜಿ ಆಲ್ಟ್ರೇಷನ್ ಕೊಡ್ತೆ ಅವೆಲ್ಲೇ ತಿಕ್ಕು ತೋಜೋಡು ಸೊ ಅಂಚನಿಕ್ಲಿ ಅವರ ರಪ್ಪ ತೋಜಗ ಬೊಕ್ಕ ಬೊಕ್ಕ ಬಣ್ಣ ಪುಸ್ತಕ ತಿಕ್ಕುಜು ನಾನೆಲ್ಲ ತುಳಿ ಬೆಂದೂರು ಪಾಡ್ರು ಉಂಡು ಬೇಲು ಮುಗಿಪ್ಪುನೇ ಇಜ್ಜಿ ಕರುಂಬ ನನ್ನ ಕೂಡ ಎಲ್ಲ ಬೇಲಿಗಿತ್ತೇಣ ಅಂತ ಹೆಂಗೆ ಆಪುನೇ ಇಜ್ಜಿ ಲಾಗ್ ಮಾಡ್ತಾರೆ ಓಕೆ ನಾನು ಈತ ಪೋತಲ್ಲ ಅಡೆಗೆ ತೆಕ್ಕುಡವ್ರು ಅಂದೆತ್ತಿ ಓಡತ್ತೆ ಮಡ್ತಿ ಓಡು ಡ್ರೆಸ್ ನಾನಿ ನಂಗೆ ಬ್ಲೂ ಡ್ರೆಸ್ ಮಸ್ತ್ ಇಷ್ಟ ಅಂಡು ಅಲ್ಲಿ ನೆಕ್ಸ್ಟ್ ನಿಕ್ಲೆ ಪಾಡ್ನಾಗ ಖಂಡಿತ ತೋಜವೆ ಓಕೆನಾ ಸರಿ ಅಪ್ಪ ನಾನು ಬೊಕ್ಕ ತಿಕ್ಕು ಹೆಂಗೆ ಮಸ್ತ್ ಕೃಷ್ಣ ದೂರ ಚಪ್ಪಲ್ ಪಾಡುನು ಕೃಷ್ಣ ದೂರ ಚಪ್ಪಲ್ ಅಡ್ಡು ದೈ ದೈ ದಾದ ಬೇಲೆ ಮಲ್ಪರಿ ಇದು ಕೊಟ್ಟೆ ಇದು ಕೊಟ್ಟೆ ಬೇಜ ಬಜ್ಜಿ ಬಗದ ಬೊಂಡೈ ಹೌದಾಯ್ತಾ ಬೊಂಡೈ ಆಯ್ತಾ ಕೃಷ್ಣ ಕಾರಾಯಿ ಅಂಡ ಗೊತ್ತಿಲ್ಲ ಒಂದು ಬೊಂಡೈಯು ಸ್ವಲ್ಪ ಆಂಡ ಪೂರ ಪೆಜ್ಜಿದು ನನ್ನಲ್ಲ ಉಂಡಾ ಏತುಂಡು ನಾನ ಅಂದ ಅಂದೇ ಏಪ್ಪ ಚಿಲ್ಕ ತಿಕ್ಕದಿತ್ತೇನಾ ಈಗ ಆಪುಂಡ ಅಂದ ಕೃಷ್ಣ ಚಿಲ್ಕ ತಿಕ್ಕದಿತ್ತಾನಾ ದಾಯಗ್ ದೇ ಮೆಲ್ಲ ಮಾರಾಯ ಬೂರ್ವಿ ಎತ್ತು ತಾರಾಯಿ ಪೆಜ್ಜದೆ ಎತ್ತು ತಾರಾಯಿ ಪೆಜ್ಜ ಒಂದು 500 ರೂಪಾಯಿ ಪೆಜ್ಜನ ಅಲ್ಲ ತಿರ್ತು ಅಡ್ನಾಯಿ 500 ರೂಪಾಯಿ ಪೆಜ್ಜ ಖರ್ಚಿಗೆ ತಕ್ಕ ಇಲ್ಲ ಅಂತ ಬಾಯರ ಕೆಲವು ಸಾಮಾನು ಆಯ್ತಾ ಕೆಲವು ಬಂಡ ಅಲ್ಲಿಗೆ ಚೂರು ಬೇಳೆ ಮಲ್ತನ ಬರ್ತದೆ ಏಸು ತಾರೈ ಪೆಜ್ಜ ಅದೇ ಕಾರ್ಕಲಂಗೆ ಪಪ್ಪು ಲೆಕ್ಕ ಅಲ್ಪ ಬೆಂದಿರುಡು ಕೈದೆ ಕೊಡು ಮುಲ್ ಗುಚ್ಚಿನತ್ತ ನೀರು ನರಕ್ಕದಲ್ಲಿ ಇತ್ತ ಯಾನ್ಲ ಕೃಷ್ಣ ಎಲ್ಲ ರನ್ನಿಂಗ್ ರೇಸ್ ಮಲ್ತೊಂದುಲ್ಲ ಕೃಷ್ಣ ಮೂಲುಲ್ಲೆ ಯಾನ್ ಫಸ್ಟ್ ಕೃಷ್ಣ ಫಸ್ಟ್ ತೋಡ ರೆಡಿ ಸ್ಟಡಿ ಗೋ
ಮೊಬೈಲ್ ಹೊಡ್ತಿ ಫ್ರಿಜ್ದ ಬಾಕಿಲ್ ಅದು ಏತ್ ಬರ್ತು ನಾನು ಫ್ರಿಜ್ ಮಾಡಿ ಅಂದ್ ಬಾಕಿ ಫ್ರಿಜ್ದ ಬಾಕಿಲ್ ಓಪನ್ ಅನ್ಪುರಲ್ಲಿ ಇಂಚಲ್ಲ ಹನಿ ನೈಲ್ ಪಾಲಿಶ್ ಮಾಡಿ ಹನಿ ನೈಲ್ ಪಾಲಿಶ್ ಮಾಡ್ಬಲ್ಲ ಯಾಕಲ್ಲ ಹುಟ್ಟಾತಾ ದಾದಾ ಕುಡ ಕುಡರ ಬಲಿ ಪೊಡ ನೆಡ್ಡೆ ಕತ್ತಂಡ ದಿನ ಬೇಲೆ ಅಂಚನೆ ಒರಿದಿಂಡು ಮಾರಾಯ ತುಳೆಯ ತುಂಡು ದೆಕ್ಕರ ನೀನು చెప్పదనకు 10 ಗಂಟೆ ಸ್ಟಾರ್ಟ್ ಬಲಿ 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 ಕೃಷ್ಣ ಫಸ್ಟ್ ಅಬ್ಬಾ ಕೃಷ್ಣ ಇನಿ ಬಚ್ಚಿನ ಕೃಷ್ಣಗಿತ್ತೆ ನಿದ್ರೆ ಬರ್ಪುಣಿ ಅದ ಕೃಷ್ಣ ಇನಿ ಬಚ್ಚಿದು ಪೋಂಡು ಬೇಲೆಗಿತ್ತೆರತ್ತ ಸ್ಟಾಂಡ್ ಬೊಕ ಕೋಡೆ ಕಾಣತ್ತನ ಡ್ರೆಸ್ ಪೂರ ಅರ್ಧ ಪಾಡ್ಯ ಅರ್ಧಂತೆ ಪಾಡ್ರ ಬಲ್ಲಿ ಅದು ಜೋಕ್ಲ ಡ್ರೆಸ್ ಪೂರ ಅಂಚ ಅರ್ಧ್ಯ ಹನಿ ನೈಲ್ ಪಾಲಿಶ್ ಪಾಡುದಿಲ್ಲ ಕಾರ್ಕಳ ಬೋಪುನಲ್ಲ ತಂಚದ ಅದು ಮಗೆ ಇನ್ನು ಕೃಷ್ಣ ಮಸ್ತ್ ಬಜ್ಜೆ ಬೆಜ್ಜರತ್ತ ಮಸ್ತ್ ಬಜ್ಜೆ ಸಾರಿ ಕಾರೈ ಪೆಜ್ಜರತ್ತೆ ಮಗೆ ಏತ್ ಪೆಜ್ಜಾರ ಎಲ್ಲೆಲ್ಲ ಉಳ್ಳೇರಿಗೆ ಬೇಲೆ ನಾವು ತಾರೈ ಎಣ್ಣೆಗ್ಲಾವುಡು ಪುರಾಣಗ ಪಾಪುನ ಬೇಲೆ ಕೃಷ್ಣ ಎಲ್ಲ ಹನಿ ಪೋಪಲ್ಲ ತೀರ್ದಾದ ಮನ್ ಬರ ಮಗೆ ಕಾರ್ಕಳಗ ಹನಿ ಪೋಪಲ್ಗೆ ಚಾರ್ ಮಾಡಿ ರೋರಿ ಉಂತ್ವರೆ ನಾನು ಬಿಡ್ದು ಬರ್ಪೇರೇನೆ ಕಾರ್ಕಳ ಗೊಚ್ಚಿ ಜಾಲ್ ಕಾರ್ಕಳಗೆ ಚಿಕ್ಕಿನಡಿ ಅಂದ ಇರ್ ಚಾರ್ ಮಾಡಿ ಉಂತ್ವರ ನಾವು ಬುಡ್ದು ಬರ್ಪೆ ದೊಡ್ಡ ತಾತ ಪುರುಳ್ಳೆ ಅಜ್ಜಮ್ಮ ತಾತ ದೊಡ್ಡ ದಿನ ಅಲ್ಲ ಅಂಗಡಿಲೆ ತಿಂದು ತಾತ ಪೊಪ್ಪರ ಇದೆ ತಿಂಡಿಗೆ ಕೌಲ್ಪುರ ತಿರ್ಗವೇರಿ ಪೋಪಾರ ಉಂತ್ವಾರ ಬುಡ್ದು ಬರ್ಪೆ ಎಲ್ಲ ಕಾಂಡೆ ಪೋಪ್ ಹೋಯಿ ಎಲ್ಲ ಕಾಂಡೆ ಪೋದಿ ಆ ನೀರೇನ್ ಬುಡ್ದು ಬೈಯಾಗ ವಾಪಸ್ ಬರ್ಪೆ ಕೂಡ ಹೆಣ್ಣೊಟ್ಟಿಗೆ ಬರಿಯಾರ ಬಲ್ಲಿ ಚಾರ್ ಮಾಡಿ ಪೋತು ಜೊತೆ ಮಸ್ತ್ ದಿನ ಅಂಡತ್ತ ಬಾಂದೆ ಚಾರ್ ಮಾಡಿ ಪೋಂದೆ ಮಸ್ತ್ ದಿನ ಅಂಡತ್ತ ಚಾರ್ ಮಾಡಿ ಪೋತು ಜೊತ ಪೋತು ಜೊತ ಉಗ್ರ ಮುಗಿರಂ ಪನ್ಲೆ ನೆನಪು ಮಲ್ಪಲೆ ಉಗ್ರಂ ವೀರಂ ಮಹಾವಿಷ್ಣು ಭೀಷಣಂ ಭದ್ರಂ ಭದ್ರಂ ಮೃತ್ಯುರ್ ನಮಾಮ್ಯಹಂ ಗುಡ್ ಬಾಬಾ ನಮಸ್ತೆ ನಯನಂ ನರಸಿಂಹಾಯ ಪ್ರಹ್ಲಾದ ಪಯದ ತಾಯಿ ನಮಸ್ತೆ ನರಸಿಂಹಾಯ ಪಯದ ತಾಯಿ ಶಿರತ್ ಯನ್ಯಕಶಿ ಪೂಜೆ ಉತ್ಸವ ಶಿರತಂಕ ಏ ಫಂಡ್ ನಕಾಲಾಯಿ ಇತೋ ನರಸಿಂಹ ಪಯತೋ ನರಸಿಂಹ ಎತ್ತು ಯಾಮೀತೋ ನರಸಿಂಹ ಪಯದ ದಾಯಿ ಬಾಹಿ ನರಸಿಂಹೋ ಹೃದಯ ನರಸಿಂಹೋ ಬಾಯಿನೇ ಯಚಿಮ ಹೃದಯ ನರಸಿಂಹ ತಿಂ ಶರಣ ನರಸಿಂಹ ಅದಿಂ ಶರಣಾಂ ಪ್ರಪದೆ ನರಸಿಂಹ ನಮ್ಮ ಅಕ್ಕನ ಸ್ಟೈಲ್ ಚೇಂಜ್ ಆಗ್ತದೆ ನಾನು ಫುಲ್ ಚೇಂಜ್ ಆತೆ ಎನ್ನ ಕುದಲ್ ಇದೇ ಊಟೆತ್ತಿ ನಾವು ಇದೇ ಊಟ ಆಗ್ತಾನೆ ಅಮ್ಮ ಗಟ್ಟು ಅಂತೀನ ಏತು ಉಲ್ತದೆ ಗೊತ್ತುಂಡ ಏತು ಉಲ್ತದೆ ಆಂಡರ ಬಿಡ್ತೀರ 10 ರೀತಿ
ಅಂದೆ ಬೊಕ್ಕಡೆ ಮುಂಚೆ ಯಾರು ಫಸ್ಟ್ ಅಂತ ಕಟ್ಟುವಂತ ಇಜ್ಜಿ ಅರ್ಧ ಕಟ್ಟ ಅಂತಾರೆ ಇಡೆ ಮುಟ್ಟ ಬತ್ತಂಡು ಆ ವಾಪಸ್ ಅರ್ಬಂಡೆ ಒಂಚೂರು ಕಟ್ಟನ್ ಬಕ್ಕಿಡೆ ಮುಟ್ಟ ಅಂತಾರೆ ಅಪ್ಪಗ ಮಂತಿತ್ತೇರು ಚೂರು ಕೊಡಿ ಮನ್ಪೇರ ಪೈನ ಅಪ್ಪಗದ ಅಪ್ಪಗರ ಕೊಡಿ ಮನ್ಪೇರ ನಾವು ಕತ್ತರಿ ಮಿತ್ತೋತ್ತಿನ ಅವು ಇಡೆ ಮುಟ್ಟ ಇಡೆ ಕೆಬ್ಬಿ ಮುಟ್ಟ ಅಪ್ಪಗೊಂಜಿ ಬುಲ್ಸತೆ ಕಾಲ చెప్పులే ನೈಲ್ ಪಾಲಿಶ್ ಪಾಡ್ದಂಡು ಓವರೆಲ್ಲ ಇತ್ತನ ನೈಲ್ ಪಾಲಿಶ್ ಪಾಡು ದೇವರೇ ಅವರ ಕಂಡರುತ್ತಾ ಅವರ ಕಂಡರುತ್ತಾ ಎಂದು ಬಹೀರ್ ನರಸಿಂಹ చెప్పుగా ఓకే నేను చెప్పావుడు ನೆಕ್ಸ್ಟ್ ಬ್ಲಾಗ್ ಕೂಡ ಆತ್ಮೀಯತ ಮಾತಿರಲಿಕ್ಕೆ ಪ್ಲೇ ಮಾತ್ರ ಕೃಷ್ಣ ದೇವಲ್ಲಿ ಕೃಷ್ಣನ ಸದಾ ನೆನಪು ಹರೇ ಕೃಷ್ಣ ಹರಿ ಬೋಲ್ ಮಾತಿರ ಜೈ ರಾಧೆ ಕೃಷ್ಣ ಆಂಡ ಇಡೆಗೆ ಮುಗಿಪೋಯ್ತೇನೆ ಎಲ್ಲ ಬ್ಲಾಗ್ ಕಂಟಿನ್ಯೂ ಮಾಡ್ಬೇಕು ಶುಭರಾತ್ರಿ ಹರೇ ಕೃಷ್ಣ ಮಾತಿರಲ್ಲ ಶುಭರಾತ್ರಿ ಹರೇ ಕೃಷ್ಣ ಮಾತಿರಲ್ಲ